Hello guys, welcome back to the new vlog. So ഞാനൊരു വീഡിയോ ಮಲ್ತು ಪಾಡೊಂದುಲ್ಲೆ ಪಂಡ ಯಾಮಲ್ನ ವಿಡಿಯೋ ಇತ್ತು. ಸೊ ಸನ್ವಿತ್ ಪಂದೊರಿ ಫ್ರೆಂಡ್ ಪಂಡ ಮುರಣಿ ಕಂಬಳದವ್ರು ತಿಕ್ಕದಿತ್ತೀರಿ. ಸೊ ಆರು ಯಾರು ನಮ್ಮನ ಚಾನಲ್ ತೂದಿತ್ತಿರೋದನ್ನ ಸೊ ಆರು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತು ನಮ್ಮ ಕೆಲವು ವೀಡಿಯೋಗೆ ತಗಡ ಪಡ್ತೀರಿ ಪಂಡ ಕಂಬಳದ ವೀಡಿಯೋಸು. ಸೊ ನಮ್ಮ ಕಂಬಳದ ವೀಡಿಯೋಸ್ ಮತ್ತೆ ಪಾಡುವತ್ತೆ ಅಂಚ ಅದು ಆರು ಪಂಡ ನಮ್ಮ ಬಿಸಿ ಇಪ್ಪತ್ತು ಇಂಚ ಬೇತೆ ಟೈಮಡು ಅಂಚ ಅದು ಆರು ಪೋದಿಪ್ನ ಟೈಮ್ದ ವೀಡಿಯೋ ಗೆತ್ತದು ಹೆಂಗೆ ಕಡ ಪೋದಿವಿ ನೇನು ಪಾಡಲಿ ಎಡ್ಡುಂಡು ವೀಡಿಯೋಸ್ ಒಂದು. ಸೊ ಈ ತಾರು ಕಡಪುರದ ವೀಡಿಯೋಸ್ ಕಂಬಳದ ಕೆಲವು ಎಡ್ಡುಂಡು. ಸೊ ಅವೇನು ಮಾತ್ರ ನಿಕ್ಲೆಗೆಲ್ಲ ತೋಪಾಗ ಅಂದುಲ್ಲೆ. ಸೊ ಇತ್ತೆ ಆರು ಕಡಪುರದ ವೀಡಿಯೋನ ಪೊರ್ಲು ಮಲ್ದು ಎಡಿಟ್ ಮಲ್ಪಡು ಇತ್ತೆ ನಮ್ಮಕ್ಕೆ ಎರಡು ಹೆಲ್ಪ್ ಮಲ್ಪಿರ್ಪನ್ನಾಗ ಆರು ಮಲ್ದನ್ನ ಹೆಲ್ಪ್ ನಮ್ಮ ಯೂಸ್ ಮಲ್ತು ನೋಡಿ ಹಾಕೊಂಡು. ಸೊ ಇತ್ತೆ ಎನ್ನ ರೆಸ್ಪಾನ್ಸಿಬಿಲಿಟಿ ಹಾಕೊಂಡು ಆರು ಕಡಪುರದ ವೀಡಿಯೋನ ಪೊರ್ಲು ಮಲ್ತು ಎಡಿಟ್ ಮಲ್ತು ಪಾಡುನ. ಸೊ ನಿಕುಲ್ಲ ಆ ವೀಡಿಯೋಸ್ ತೂಲಿ ಕಂಬಳದ ವೀಡಿಯೋಸ್ ಲಾಯ್ಕೊಂಡು ಎಂಚೊಂಡೊಂದು ನಿಕುಲ್ ತೂದು ನಿಕಲ್ನ ಕಮೆಂಟ್ಸ್ ಅನ್ಪಲ್ಲಿ. ಸೊ ನಮಗೆಲ್ಲ ಸುಮಾರು ಇಂಚನೆ ಕಂಬಳದ ವೀಡಿಯೋಸ್ ನಮ್ಮ ಡೈಲಿ ಲೈಫ್ದ ಲಾಗ್ಸ್ ಮತ್ತು ಕೆಲವು ಮಲ್ತು ಪಾಡ್ರುಂಡು. ಸೊ ಪಾಡೊಂದಿಪ್ಪ ನಮ್ಮ ಟ್ರಾವೆಲಿಂಗ್ ಮತ್ತು ಮಲ್ತೊಂದಿಪ್ಪ. ಸೊ ನಮ್ಮನೆ ಚಾನಲ್ಗೂ ಇತ್ತು ಹೊಸದು ತೂಂದಿಪ್ಪು ನನ್ನ ಚಾನಲ್ ಒಂದು ಸಬ್ಸ್ಕ್ರೈಬ್ ಮಲ್ಪಲಿ. ಸೊ ಇತ್ತೆ ಆರು ಕಡಪುರದ ವೀಡಿಯೋ ನಿಕುಲ್ ಎಂಜಾಯ್ ಮಲ್ಪಲಿ. ವೀಡಿಯೋ ಕಡಪುರದ ಸನ್ವಿತ್ ಬಂದು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಸನ್ವಿತ್ ಈ ವೀಡಿಯೋಸ್ಗೂ. ಸೊ ಬಲ್ಲಿ ಇತ್ತೆ ನಮ್ಮ ವೀಡಿಯೋಸ್ ಎಂಜಾಯ್ ಮಲ್ಪಕ. ಸೊ ಗೈಸ್ ಏನಿತ್ತ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ನಮ್ಮನ್ನ ಸನ್ವಿತರು ಒಂಜಿ ಬಾರ್ ಲೈಕ್ದ ವೀಡಿಯೋಸ್ಗೆ ಎದ್ದು ಕಡಪುರ್ದಿರು. ಸೊ ನಿಕ್ಲಿಗೆಲ್ಲ ತಪ್ಪದೆ. ಸೊ ನಿಕ್ಲಿ ಇಷ್ಟ ಮಲ್ ತಿಪ್ಪಾರಂದು ಎನ್ನುವೆ. ಸೊ ನಿಕ್ಲಿಗೆ ಇಷ್ಟ ಆದಿತ್ತು ವಿಡಿಯೋ ಒಂಜಿ ಲೈಕ್ ಮಲ್ಪ್ಲೇನ್. ಸೊ ನಿಕ್ಕೋಲ್ಲ ಮನೆ ಚಾನಲ್ಗೆ ಹೊಸತು ಆದಿತ್ತು ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೇನ್ ಬಂದು ಈ ವಿಡಿಯೋ ನಡೆಗೆ ಎಂಡು ಮಲ್ತೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಟೇಕ್ ಕೇರ್ ಆ್ಯಂಡ್ ಬಾಯ್.